ಗೈಸ್ ಜನ ದೊಂಬುಡು ಪಡ್ಚ ಕಲ್ಲಗೆ ಬರ್ತಾಡು ಗೈಸ್ ತಿನ್ನಿ ಬಚ್ಚು ಮಾರ್ರೆ, ಸತ್ಯ ಅನ್ಪೆ. ಕೊಡಿಂಜಕಲ್ಗೆ ಹೋಗುದಿಲ್ಲ ಕೊಡಿಂಜಕಲ್ ಅದ ಕೊಡಿಂಜಕಲ್ ಗುಡ್ಡೆ ಮೀತರ ರಾಪುಣ ಒಂಜಿ ಜನ ಕುಡಂಜನ ಉಲ್ಲೇರು ಸುರೇಶ್ ಏರು. ದಾದ ಜಾಗದದಿ ದೋಸೆ. ದೋಸೆ ಬಾಕಿ ಸೇರಿ ಕೋಟೆ ದೇವಿ ಆಯ್ಚಿಗೆ ಕೋಟೆ ರಾತ್ರಿ ಸಿಂದಿನ ಖರಾದ ಚಿಗೆ ಕಾಲ ಉಡ್ಚಿಗೆ. ಬಿತ್ತಾರುಲ್ಯಾ ಕಾಲಿಗಾರಡು ಚಪ್ಪಲ್ ಜಾರು. ಜನ ಕನ್ನಡ ಉತ್ತರಲ್ಲಿ ಮಾರ ಇರ್ಬೋದಾ? ಪೋಯ್ ಸರ್ ಪಾಡೊಂದು. ಚಪ್ಪಲ್ ಕೈಕ್ ಮಾಡೋದು. ಒಂದು ಚಪ್ಪ ಕೈ ಕೊಡೋದು ಬರ್ತೀವಿ. ಹಾ ವಸ್ತುದನೇ ಬಿಡು ಮರಿಯಲ್ಲ ಪಾದಿ ನೀರು ಚತ್ತು. ಇತ್ತೆ ಕುಪ್ಪಿ ನೀರು ಬರ್ತದೆ ಇವು. ಮರಿಯಲ್ಲ. ಇಲ್ಲ. ಮರಿಯಲ್ಲ ಇಟ್ಟಾತ ಬೆಚ್ಚ. ಮರಿಯಲ್ಡು ಜಾರ್ನತಿ. ಬೆಚ್ಚ ಆಗ್ತೈತೆ ಅವು, ಚಳಿ ಚಳಿ ಇಟ್ಟು ಬಾದೆ. ಜಾರ್ ಜಾ ಮರಿಯಲ್ಡು. ಇಂಚಿ ಅವು ಚಳಿ ಚಳಿ ಬಾದೆ. ಅಂದ ಇಲ್ಲೇ ಸರ್ತಿ ಬರ್ತಾರೆ ಹೊರಗಡೆ. ಆರು ಎರಡು ಮೂರು ಸರ್ತಿ, ಸುಮಾರು ಸರ್ತಿ. ಮೂರು ಸರ್ತಿ? ಸುಮಾರು ಯಾರು ಅವಳು ಎತ್ತಿ ಬಿದ್ದಿದ್ದೆ ಇವಳು ನೆಕ್ ಕಾರ್ಲ ಬೆಲೆ ಬಂತತ ಐತಾದ ನಿಜ ಬರ್ನದ ಐತಾದ ಬರ್ತಾನೆ ನೆಕ್ಲು ಮಣದಾನಿ ಇಲ್ಲಡೆ ಬರ್ಬೋದು. ಅಲ್ಪ ಬೋದು ಮಿತ್ತು ಕೊಳೀಟು ದಾದಂಡು. ಕಲ್ಲು. ತುಡು ತುಡು ಕಲ್ಲು. ಮಲ್ಲ ಬಾವುಟ, ಅದೇ ಮಲ್ಲ ಬಾವುಟ ಇಟ್ಟೈತೆ. ಅಂದ ಈಗ ಪೊಸಡಿ. ಫಸ್ಟ್ ಕೋಣಾಗ ಅವಳ ಟೆಂಪಲ್ ತಿಕ್ಕೊಂಡು ಬರ್ಲಾಗಿದೆ ಗೊತ್ತಿಲ್ಲ ರೆದಿ ಗೊತ್ತಿತ್ತು ಮಂದಿ. ಇಲ್ಲಿ ಪೊಸಡಿ ಗುಂಪೆ ಬರ್ತಾರೆ ಈಗ. ಪೊಸಡಿ ಇಲ್ಲ, ಪೊಸಡಿ ಗುಂಪೆ ಉಂಟು. ಅವಳ ಇಚ್ಚಿ ಇತ್ತು ಬಂಗ ಇಚ್ಚಿ ಅಣ್ಣ ಖುಷಿ ಆಗ್ಬಿಟ್ಟು ಮಿತ್ತು ಬೋದನ. ಬೋದನ. ಮಸ್ತ್ ಗಾಳಿ ಅದು ಲೆವೇಲು ಉಪ್ಪುಂಡು. ಐಟ್ ಅವ್ರು ಐತುಲೆ ಪೋಡ್ಪ ಅವು ಹೂವೆ ಉಂಡತಿ ಐತುಲೆ ಬಿಡಿದು ಪುಡಿ. ಬೋಲ್ ಗುಹೆ. ನೆಲ್ಲಿದೈತ. ನಾನು ನೆಲ್ಲಿಡಿದಲ್ಲ ನಾವು. ಬೋಲ್. ಇಲ್ಲ ಅಲ್ಪ ಬೀರ ಬಿಡ್ತಾರೆ. ಹೌದು. ಮುಕ್ಳು ಇಲ್ಲ ಅಲ್ಪ ಉಂಡು. ಸೇಮ್ ನೆಲ್ಲಿಡಿದ ತಗೋ ಅಂಚನೆ ಒಂದು ಅಲ್ಪ ಮಂದಿನ. ಅಂದ. ಅವು ಎಂಕು ಸೊರಂಗ ಸೊರಂಗ. ಸೊರಂಗ ಸೊರಂಗ. ಸೊರಂಗ ಅವತ್ತು ಬೊಕ್ಕೊಂಜಿ ಎಲ್ಲಿದ್ದ. ಅವು ಖಾಲಿ ತೀರ್ಥ ತೀರ್ಥ ಮಸೆಗೆ ಮಾತ್ರ ಪೋಪು. ಅಲ್ಪ ಅಲ್ಸದಲ್ಲ ಪೋಪುಜಿರ ಕೆಲ ಪೋಪಿನಕ್ಕೆ ಮಾತ್ರ ಪೋಪು. ಮೂಲು ನಾವು ಸಾದಿ ದಿಕ್ಕುಚಿಗೆ. ತಿರುವಾರ. ಇರಬಾರ್ದು ಅಂಚಿನ ಪೋಪುನಕ್ಲು ಮಾತ್ರ ಹೋಗ್ತಾರೆ ಏಪಲ. ಅಂದ. ಅಂಚಿನ ಜಾಗ. ನಿಂಗುಳವರ ಬೋತಲೆ ಬಿಲಿ ಬಿಲಿ ಬಂಜ. ಓಣ ತೊಂದರೆ ಮಾರೆ ಅವು ಇಲ್ಲಿ ಐಕ್ ಹೋಗ್ತಾರೆ ಪದೊಂದು. ಅದ ಅವಕ್ಕೆ ಪೋತುನ ಮೀನಿ ಉಳ್ಳಾಯಿ. ಅವು ದೂರ ಪೋಪು ನೆಕ್ಕು ಹೋಗ್ರಿಗೆ ದೂರ ಸಾದಿ. ಪೋತುನ ಮೀನಿ ಹಿಂಗೆ ಲಂಜಿನ ಬೈದ. ಹೋಯ್ತೆ. ಮೂಲು ಸೊರಂಗಲು ಕಮ್ಮಿ ಆತಾ? ಹಾ ಕಮ್ಮಿ ಅಲ್ಪ ಒಂಜಿತ್ತು ಅರ್ಧ ಅರ್ಧ ಜಾಗ ಬ್ಲಾಕ್ ಆಗಿತ್ತು. ಅಲ್ಪ ಪ್ರತಿ ಕೆಡ್ಡಸ ಉಂಟದ ಕೆಡ್ಡಸ. ಕೆಡ್ಡಸಕ್ಕೆ ಸೊರಂಗ ಬೋಂಟೆಗೆ ಹೋಗ್ಬೇಕು. ಗೊಂಟಿಗೆ. ಕೆಡ್ಡಸಕ್ಕೆ ಅಲ್ಪ ಸೊರಂಗ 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 ಹೋಗ್ಬೇರು ಕೆಡ್ಡಸಕ್ಕೆ ಬರ ದುಮ್ಮು ಮಾತ ಪೋಯಿಂತೀರಿ ತೇರ್ಲ ಹೋಗ್ಬಿಚೀರಿ ನೂಪುರಗ ಸೊರ ಕೆಡ್ಡಸ ಕೆಡ್ಡಸಕ್ಕೆ ಸೊರಂಗ ಪೋಪುನ ಅಪ್ಪಗ ಈ ಬೇರು ಬೇರು ದಿಕ್ಕುಂಟು ದುಮ್ಮು ಪೋಯಿಂತೀರಿ ಬೊಕ್ಕ ಕೆಲ ಪೂರ. ಮಿತ್ತು ಹೋತಾರ ನಿಕ್ ನಿಕ್. ಬೇಕ. ನಿಕ್ತೆ. ಇಚ್ಚಿ ಪೋತುಚ್ಚಿ ರಾಕೇಶ್ ಇಂಚಿಗುಲ್ಲು ರಾಕೇಶ್. ತೂರ್ ಇಂಚುಗುಲ್ಲೂರ್ ಮಲ್ಲ. ಚಿಕ್ಕಲು. ಕೆಮರಾ ಬರ್ತಿದೆ ಇಂಚುಗುಲ್ಲು. ರವೇನ ಬರಿಕುಲ್ಲು ಅಂತ. ಹೊಡಿದ್ದೆ ಅಲ್ಲಿ ಅವೆಗೇನು ಹೊಡಿದ್ಯಾ ಪುಟ್ಟಗುಲ್ಲ. ರಾಕೇಶ್. ಬರ್ತಿದ್ದೆ. ಕಲ್ಲದಲ್ಲಿ ಚೋಚಿವೆ. ಅಂದ ಮುಳು ಬರ್ತಿತ್ತ ಕಲ್ಲದ ಅಲ್ಪ ಉದ್ಭವ ಆಪಿ ರಾಕೇಶ್ ಮುಳು ಉದ್ಭವ. ಮಿತ್ತು ಕೊಡುತ್ತೆ ನಾವು ಲೆವೆಲ್ ಅತ್ತೆ ಮುರಡಿ. ಓಲು ಮಿತ್ತೆ. ಲೆವೆಲ್. ಹೋಲು. ಮುಳು ಮಿತ್ತು ದೇವರು ಗುಡ್ಡೆ ಬಂದ ದೇವಸ್ಥಾನ. ಅಂದ್ ಬೋಡು ಅಡಿ ಅಡೆ ಬೋಡು ಅಡೆ ಬೋಡು ಮನಾಲಿಗೆ ಬೋಡು ಪರಸು. ಅದೇ ಕಣ್ಣ ಮುರುಡೇಶ್ವರ ಹೋತಾರ ಇರೆ? ಹಾ. ಮುರುಡೇಶ್ವರ. ಮುರುಡೇಶ್ವರ. ಹಾ, ಮುರುಡೇಶ್ವರ. ಉಡ್ಡು ವಯಸ್ಸು ಉಡ್ಡು ವಯಸ್ಸು ಹೋಲಪ್ಪ ಉಡ್ಡು ವಯಸ್ಸು. ನಾಳೆ ಮಗುರ್ನು. ಕೋಟೆ ರಾತ್ರಿ ಕಾಡಿಗೆ ಸರಿ ಮಗುರುಜ. ಕೋಟೆ ಮಗುರ್ದು ನಂಚ. ಆ ಕೋಟೆ ಕರೆಕ್ಟ್ ಆಗೋದು ರಾತ್ರಿ ಪಗೆಲಾಡತ್ತೆ ಕೊಂಚ. ಮುರುಡೇಶ್ವರ ಮುರುಡೇಶ್ವರ ಬೊಕ್ಕ ಗೋಕರ್ಣ ಪೂರ ಅಂಚಿಗೆ ಆತ. ಹೋತಾರ. ಮುರುಡೇಶ್ವರಗೆ ಪೋತು ಅಂಚಿ ಆಪುಡಿಗೆ ಮಾತು ಕೆಲವು ದೇವಸ್ಥಾನಕ್ಕೆ ಪೋತು ಮುರುಡೇಶ್ವರಗೆ ಪೋತು ಚಿನ್ನಿ ಇದು ಹೋತಾರ. ಯಾವ ಗೋವಾ ತಿರ್ಕೊಂಡು. ಶೃಂಗೇರಿಗೆ ಬರೋಣ ನೋಡು. 10 ಲಕ್ಷ ಒಂದೇ. ಮುರುಡೇಶ್ವರ ಗೋವಾ. ಮಾತ್ರ ನಮ್ಮ. ಆಯ್ತು. ಹೋತಾನ. ಜಾಲಿ. ಬೈಕ್ ಅವಳು. ಮೂರು ಗಂಟೆ ಬಿದಾಡ್ನ ಟ್ರೈನಿಗೆ. ಗೋ ಕ್ಯಾಮರಾ. ರಾತ್ರಿ 12 ಗಂಟೆ ಎತ್ತುಂಡು. ಕೋಲದಲ್ಲಿ ಜೈತೀರಾ? ಕೋಲದ ಜೀದಿರ. ಕಲ್ಕಿದ ಕ್ಲೊಟ್ಟಿಗೆ ಜೀದಿರ. ಓಪನ್ ಅಯ್ಯಪ್ಪ ಅವ್ರಿಗೆ ಆಯ್ತು ನಡ್ತಾ ಹೋಗ್ಬೇಡಿ. ಡಿಸ್ಚಾರ್ಜ್ ಯಾವ ನಂದು ಕೋಟೆಗೆ ಜಾಮ್ ಆತು ನಂದು ಕೋಟೆದ ಓವರ್ ಅದು. ಒಂದಿನ ಮೇಲೆ ಒಂದು ನಾಲ್ಕು ದಿನ ಮೇಲೆ ಹೋಗ್ತೀವಿ. ಅದಕ್ಕೆ ಅವನು ಒಂದಿನ ಬೆಲೆ ಕೊಟ್ಟ. ಯಾವ್ದು ಕಳಿಸಿ ಮನಸ್ಸು ಇಲ್ಲ ಅಲ್ಲ ಜೆ ತೋದು ಮೊಬೈಲ್. ನಾನು ಐತರ 10 ಗಂಟೆ ಎಲ್ಲ ಬರ್ತಿ ಬಾರು ಓಪನ್ ಟೈಮ್. ഞാൻ ചെಪ್ಪಣ ಮುಚ್ಚಿ ಗಂಟೆ ಓಪನ್ ಇರುತ್ತೆ. ಮೂರು ಗಂಟೆ ಹೊಡೆಯುತ್ತೆ ನೀನು. ನಾನು ಕೂಡ ಪತ್ತ ಗಂಟೆ ചെയ്ത് 10 ಗಂಟೆ ನಿದ್ರೆ ಬರ್ತದೆ. ರಾಕೆಟ್. ಮೂರು ಗಂಟೆ. ರಾಕೆಟ್ಲ. ರಾಕೇಶ್ ഞാൻ ಗೊಬ್ಬರ ಆಪುಚಿ ಮಂಚಲಕ ಮಂತ್ವಾದ ಇತ್ತೆ ಮೊಬೈಲ್ ಇಂಚ ಹೋಗುದೇನ ನನ್ನ ಅಕೌಂಟ್ ಬ್ಯಾನ್ ಮಾಡ್ತಿದ್ದೆ ಹ್ಯಾಂಗ ಹೋಗುದು? ಏನು? ಹ್ಯಾಂಗ ಹೋಗುದು? ಇದಾಪ್ಚಿ ಗೊಬ್ಬರ. ನಾನು ಗೊತ್ತು ಜಾನ್ ಮಲ್ದೆ ಬಂದ್ಪಿ ನಾನು V S B ಹಾಕೊಂಡು ಅವು ಪಾರ್ದು ಹೋಗುದೀನಿ ಅವು ಬ್ಯಾನ್ ಆತ ನನ್ನ ಅಕೌಂಟ್. ಅಂದ ಎಂಚ ಹಾಕೊಂಡೆ ಬ್ಯಾನ್ ಒಂದಿರ ಅಪ್ಪು ಬ್ಯಾನ್ ಒಂದಿರ. ಬ್ಯಾನ್ ಮಾಡ್ತೀರಿ. ಕೇಂದ್ರ ಆಪ್ಷನ್ ಕೇಂದ್ರ. ಲೋಡಿಂಗ್ ಮತ್ತು ಒಂದು ಬೈತಂಡೆ. ಲೋಡಿಂಗ್ ಬರ್ತನ ಬ್ಯಾನ್ ಅಂತ ಅರ್ಥ. ಡೇಟ್ ಬೈತೀನಿ ತಿರ್ತೀರಿ. ಡೇಟ್. ಏನಾಯ್ತು ಡೇಟ್ ಅನ್ನು ಓದಿಚ್ಚಿ ನಾಳೆ ಕಟ್ಟು ಕೊಡ್ತೀನಿ ಡಪ್ಪಲಾಗಿ ನೆಕ್ಲಾಗಿ. ಯಾಕೆ ಮಂತ್ರ ಯಾಕೆ ಮಂತ್ ಗೊಬ್ಬರದ ಅದಲ್ಲ ಲಾಭ ರೇಟ್. ಮಾತ್ರೆ ಲಾಕರ್ ಹಾಕು ಎಂಕ್ಲು ವಿನ್ ಅಪ್ಪ. ಕಾಸು ಉಂಟು ಜೊತೆ. ಕಾಸು. ಇದು ಕಾಸು ಕಾಸು ಕೆಲವು ಜನ ಕಾಸು ಉಂಟು ಎಂಚ. ಯೂಟ್ಯೂಬ್. ನಿಜ ಇಂಚನಿಗೆ ಮುಂಡಿಯ ಕಾಸು ಮಾಡು. ಕಾಸು ಬಾರ್ದು ಪುನಃ ಬಣ್ಣ. ಹಾಂ ಇರುತ್ತೆ ನಿಖಿಲ ಕಾಸು ಮಾಡ. ಬಾಡ ಪಕ್ಕ ಅವಾಗಿನ ಒಂದು ಪೂರ ಲೈವ್ ಸ್ಟ್ರೀಮ್ ಮಲ್ಪಿರತೆ ಒಂಜಿ ಆ್ಯಪ್ ಉಂಟು ಬಟ್. ಓಲ್ ಬೋರ್ಡ್ ಹಂಗೆ ಉಂಟು ಮಾರ್ರೆ. ತುಲೆ ವೀಸ್ತುಲೆ ನಮ್ಮ ಕೊಡಂಜ ಕಲ್ಲು ಈ ಕಲ್ಲಗೆ ಬರ್ತಡು ಗೈಸ್ ಅಡ್ಚಲ್ ಉಳ್ಳೇರಿ ಅಕ್ಲು ಅಕ್ಲ ಬೀರವ ನಮ್ಮ ಮುಳುತ್ತವಡ ಗಾಡಿ. ಹಾಂ ಗಾಡಿ ಮೂಲೆ. ಎಲ್ಲ ಬರ್ತದೆ ಇದು. ಅಡೆ ಉಂಟು ಹೆಂಗೆ ನಡ್ತಾ ಹೋಗ್ಬಿಟ್ಟಿದೆ. ಒಂಜಿ ಜಾತ್ರೆ ಅಡ್ಡಿ ಜಾತ್ರೆ. ಹಾಂ ಪೂರ ಜೊತೆರೆ. ಗ್ಲಾಸ್ ಮಾಡೋಣ. ಆ ಗ್ಲಾಸ್ ಅರ್ಜೆಂಟ್ ಬಣ್ಣಗೆ ಪೋಗಾಡಿ. ಗ್ಲಾಸ್. ಸ್ವಾಮಿ ಕೊರಗಜ್ಜ ದೇವೇರು ಉಳ್ಳೇರು ಮುಲ್ಪ ಸ್ವಾಮಿ ಕೊರಗಜ್ಜ ನಮ್ಮ ಕೊಡಂಜಕಲ್ಲು ಬರ್ತಾರೆ ಬಿದಾಡ್ದೇರು ದುಂಬು ಪೋಯರು ಅಡ್ಡು ಪೂಜ್ಯನ ಒಂದಲ್ಲ ಕೊಡಂಜಕಲ್ಲು ಇಂದೇ ಕೊಣಾಜೆ ಕಲ್ಲು ಈ ಕೊಡಂಜಕಲ್ಲು ಪುದಾರು ಇಂದು ಕೊಣಾಜೆ ಕಲ್ಲು ಹಾಂ ತುಳುಟು ಕೊಡಂಜ ಕಲ್ಲು ಪನ್ಪೆರು ಕನ್ನಡ ಕೊಣಾಜೆ ಕಲ್ಲು ಈ ಕೊಣಾಜೆ ಕಲ್ಲುಗ್ ತುಲೆ ಮುಲ್ತು ನಡಪಡು ಏತು ದೂರ ಉಂಡು ತೂಕ ನಮ್ಮ ರಡ್ಡು ಕೋತಿ ರಾಜನ ದುಂಬು ಬಲಿತೇರಿ. ನೀರಿದ್ಯಾ ಪೊರ್ಲ ಇದೇ ಇದಲ್ಲ ಕೈ ಮುಗಿಯೋಡು. ಯಬ್ಬಾ ಆ ಕಾಲದ ಟಾಪ್ ಬರ್ತಾರೆ ಗಾಯ್ಸ್ ತುಲೆ ಭಾರಿ ಭಯಂಗ್ ವ್ಯೂಸ್ ತುಲೆ ಸೂಪರ್ ಬೆಂಗಿತ್ತೇನೆ ಬಚ್ಚು ಮಾರಿ ಸತ್ಯ. ಐಕಿಂಚೆ ಬರ್ತುನ ಆ ಕಲ್ದ ಟಾಪ್ ಕಿಂಚೆ ಬರ್ತುನ ಅದು ಪೊಕ್ಕಡಿ. ಅಬ್ಬ. ಹ? ಹೌದಾ? ಅಬ್ಬಾ. ಎಕ್ಸರ್ಸೈಸ್ ಹಾಕ್ ಮಾತ್ರ ಬಯ್ಯಾನ ಕಾರ್ದ ಲಟ್ಟೆ ಬಂದ. ಅಯ್ಯೋ, ನಮ್ಮ ಬೇಗ ಜಪ್ಪು ಆತ. ಗೈಸ್, ಈ ಕೊಡನೆ ಕಲ್ಲು ಬರೋಣ ಖಾನೆ ಬೇಗ ಬರೋಡು ಗೈಸ್. ಜನ ದೊಂಬುಡು ಫಡ್ಚ ಒರಿ ಅಂದು 6 ಗಂಟೆ ಬರ್ತಾನೆ. ಬಾರಿ ಡೆಜಿರ ಬಯ್ಯಡಾವು ನಾಲ್ಕು ಬೆಸ್ಟ್ ಕಾಂಡೆ ಸೂಪರ್.